ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕು ದಂಕದ ಪರ್ದೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು ಯಾನ ಎನ್ನು ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ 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 ನಮಸ್ಕಾರ. ನಮ್ಮ ಟಿವಿದ ಕಾರ್ಯಕ್ರಮನು ತೋಂದು ಪುನಂಚಿನ ಮೋಕ್ಯದ ಪ್ರೇಕ್ಷಕರು ಪಂಡ ನಿಕ್ಲೆಗ್ ಮಾತ್ರೆಗ್ಲ ಯಾನ್ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ಮೋಕ್ಯದ ನಮಸ್ಕಾರ. ಬಂಧುಲೆ, ಈ ಭೂಮಿ ಈ ಪ್ರಪಂಚ ಮನುಷ್ಯರಿಗೆ ಮಾತ್ರ ಪಂಡ ನಮಕ್ ಮಾತ್ರ ಉಪ್ಪುನವೇ ಅತ್ತು. ಈ ಭೂಮಿಡು ಈ ಪ್ರಪಂಚಡು ನಮ್ಮ ಮಾತ್ರ ತಂದ ಏತೋ ಲಕ್ಷ ಜೀವರಾಶಿಲು ಜೀವನ ಮಲ್ತಂದನು. ಮೂಲು ಉಪ್ಪುನಂಚಿನ ಪ್ರತಿ ಒಂಜಿ ಜೀವಿಗಳ ಮನುಷ್ಯ ಆದುಪಡು, ಪ್ರಾಣಿ ಆದುಪಡು, ಪಕ್ಷಿ ಆದುಪಡು, ನೆಕ್ ಮಾತೆಕ್ಲ ಐತನೇ ಆಯನಂಚಿನ ಗೌರವ, ಐತನೇ ಆಯನಂಚಿನ ಒಂಜಿ ಮಾನಾದಿಗೆ ಉಂಡು. ಅಂಚಾದ ನಮ್ಮ ಮಾತೆರ್ಲ ಅರ್ಥ ಮಲ್ತನೋಡ ದಾದ ಪಂಡ ಮೂಲು ಎರೆಲ್ನ ಸಸಾರ ಮಲ್ಪರೆ ಬಲ್ಲಿ. ಈ ಸತ್ಯನು ನಮ್ಮ ಮಾತ ತೆರಿಂಡ ಬಹುಶಃ ಈ ವಿಶ್ವಡು ನಮ್ಮ ಮಾತಿರ್ಲ ಪೊರ್ಲುಡು ಬದುಕುವ ಜೀವಿಗು ಕುಡೊಂಜಿ ಜೀವಿ ಕೊರ್ಪಿನಂಚಿನ ಗೌರವದ ಒಟ್ಟಿಗೆ ಪನ್ಪಿನಂಚಿನ ಪಾತ್ರವನ್ನು ಪನಂದು ಇನಿ ನಮ್ಮ ಮಾತೆಲ್ಲ ಬತ್ತು ಸೇರಿದಿನವು. ಈ ಮಾನಾದಿಗೇನು ಚಾತುರ್ಪುದ ಕಲಾವಿದರಿಗೂ ಕೊರ್ಪಿನಂಚಿನ ವೇದಿಕೆಳು ಒಂದು ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಆದುಪನಂಚಿನ ನಮ್ಮ ಟಿವಿದ ಹೊಸ ಪ್ರಯತ್ನ. ಒಂದು ಸಂತೋಷ್ two star rice Bhadravati, ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕುರ್ತಿ ನಕಲು ಕ್ಯಾಲ್ಸಿ bright tooth paste and tooth brushes ಅಂಚನೆ love mark beauty soap. ಈ ಒಂಜಿ ವಿಶೇಷವಾನಂಚಿನ ಕಾರ್ಯಕ್ರಮಡು ಬರ್ಪುನಂಚಿನ ಚಾತುರ್ಪದ ಕಲಾವಿದರೇನು ತೂಂಕುನಂಚಿನ ಅಕನ ಕಲಾ ಪ್ರತಿಭೆನು ತಿರಿಯೊನ್ನಂಚಿನ ಅರ್ಹತೆ ಉಪ್ಪುನಂಚಿನ ರಡ್ಡು ಜನ ಮಾಮಲ್ಲ ಸಾಧಕರು ನಮ್ಮೊಟ್ಟಿಗೆ ಉಲ್ಲೇರು. ಆಕಲು ತೀರ್ಪು ಕೊರ್ರ ಬೈದರು, ಆಕಲೇನು ಎದುಕೊನೊಂದಿಲ್ಲ. ಎನ್ನೊಟ್ಟಿಗೆ ಉಪ್ಪುನಂಚಿನ ತುಳು ರಂಗಭೂಮಿ ಅಂಚನೆ ತುಳು ಚಿತ್ರರಂಗಗೂ ಅದ್ಭುತವಾಯಿನಂಚಿನ ಕ್ರಾಂತಿಯನ್ನು ಕೊರೆದು ಇಡೀ ವಿಶ್ವಡಪ್ಪುನಂಚಿನ ತುಳುವೇರು ಅಂಚನೆ ಬೇತೆ ಭಾಷೆದಕ್ಲ ವರ ಪಿರ ತಿರುಗಿದು ತೂಪಿನಂಚಿನ ಒಂಜಿ ಹೊಸ ಮರ್ಗಿಲಿನ ಚಿತ್ರರಂಗ ಬೊಕ್ಕ ನಾಟಕರಂಗಗೂ ಕೊರ್ನಂಚಿನ ರಡ್ಡು ಜನ ಮಾಮಲ ಸಾಧಕರು ಆಕ್ಲೇನು ಎದುಕೊರಂದುಲೆ. ಎನ್ನಟಿಗೆ ಪನಂಚಿನ ಶ್ರೀ ತೆಲಿಕೆದ ಬುಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಅಂಚನೆ ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಇರುವರೆಗಲ ಈ ಕಾರ್ಯಕ್ರಮಕ್ಕೂ ಮೋಕ್ಯದ ಸ್ವಾಗತ ಸುಸ್ವಾಗತ. ಬಲೆ, ಈ ಕಲಾವೇದಿಕೆದ ಮಿತ್ತು ಬತ್ತದು ಈ ಪಂಥದ ಸವಾಲನ್ನು ಸ್ವೀಕಾರ ಮಲ್ತದು ನಮ್ಮ ಮನಸ್ಸಿಗೆ ರಂಜನೆ ಕೊರ್ರೆ ಅಂಚನೆ ಸಂದೇಶ ಕೊರ್ರೆ ಬರಂದುಪ್ಪುನಂಚಿನ ತಂಡ ಸಂಗಮ ಕಲಾವಿದರು ಉಬಾರ್. ಅಮ್ಮ, ಓ ಅಮ್ಮ, ಯಾನು ಏತ್ ಪುಣ್ಯವಂತಿದೆ ಅದೇ ಅಮ್ಮ. ಅಂದೆ ಮಗ, ದಾಯ ಬಾಲೆ ಅಂಚ ಕೇನೊಂದುಲ್ಲರೆ. ಯಾನು ಪುಣ್ಯವಂತಿದಿ ಆಯ್ನಿಟಮ್ಮ, ಇರ್ನ ಮೋಕೆ ಇಂಕ ತಿಕ್ಕೊಂದುಂಡು. ಇಜ್ಜಿ ನನ್ನ ಯಾನು ಇರ್ನ ಬನ್ನಿಡ್ದು ಪಿದೈ ಪತ್ತಿ ಕೂಡ್ಲೆ ಯಾನು ಬೊಕ್ಕಿ ಪಂದು ಗೊತ್ತಾದು ಇರೆಡ್ದು ಯಾನು ದೂರ ಎತ್ತಿದ್ವೆ ಐಕೆ ಪಂಡಮ್ಮ. ಅಂದ ಬಾಲೆ, ಈ ಎನ್ನ ಬಂಜಿಡ್ದು ಬತ್ತದು ಇನಿಕ್ ಎನ್ನ ತಿಂಗಳು ಕರಿಂಡಲ ನಮ್ಮ ಒಟ್ಟಿಗೆ ಉಲ್ಲ ಬಂದಾಂಡ ಉಂದೆಕ್ ಮಾತ ಕಾರಣ ನಮಕ್ ಮೂಚು ಪೊರ್ತು ನುಪ್ಪು ನೀರು ಪಾಡ್ದು ನಮ್ಮನ್ನು ಮೋಕೆಡು ತೂವೊಂದುಪ್ಪುನ ಆ ಅಪ್ಪೆ. ದಂದಾನನಾನೆ ಏ ದಂದಾನನಾನೆ ಏ ದಂದಾನ on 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 on. ಓದಿ ಯಾರಂಚು ಪೋದುವರ ಪೇಂಟದಂಚು ಪೋದುವರ ಪೆಂದ್ ಪೋಯ್ದಿ ಆತ್ ವರ್ತನಾಗ ಆ ಒಂಜಿ ಕೋರ್ದ ಕಿನ್ನಿಲ್ಲ ಓಡೆ ಪೋತು ದಿಜ್ಜಿ. ಆನ್ ಆನ್, ಯಾನ್ ನಿಕ್ಲಿನ್ ಬುಡ್ದು ಓಡೆ ಪೋಪೆ ಮಗ, ಓಟೆಲ್ಲ ಪೋಪು ಜತ್ತ. ಬಲ್ ಬಲ್ ಬಲ್. ಯಾನ್ ಓಡೋ ಪೆಂಜಿಲೆ ಬಿಡ್ತು ಓಡೆಲ್ಲ ಪೋಪು ಜಪ್ಪ ಓಡೆಲ್ಲ ಪೋಪುಜಿ ಅವ ಒಂಜಿ ಕೋರ್ದಕ್ಕೆ ಅಂಚಿ ಪೋಡುಂದು. ಆವಡ್ ಎನ್ನ ಕೈ ಪತ್ತಿನ ತೀರಿ ಪೋಯಿ ಬೊಕ್ಕ ಎನ್ನ ಕರ್ಲ ಕೊಡಿ ಜನನು ಒರ್ಚಿನಿ ಬಿಡ್ತು ಎನ್ನ ಗೇನದಂತೆ ಆಯನ ಸಂಸಾರ ದೊಟ್ಟುಕು ಖುಷಿ ಇಟ್ಟುಲ್ಲೆ. ಎಂಕ್ ಎಂಕ್ ಏರ್ಲೆಜ್ಜಿದ್ ಬನ್ನಗ ಎನ್ನ ಕುಲಾದ ನಿಖಲ್ ಎನ್ನ ಉಡಲ ಬೇನೆ ಒಂತೆ ಅಲ್ಲ ಕಮ್ಮಿ ಮಲ್ಪೆರೆ. ನಿಕ್ಕುಲಾಂಡಲ ಉಳ್ಳಾರತ್ತ, ನಿಕ್ಕುಲಾಂಡಲ ಉಳ್ಳಾರತ್ತ. ಅವೆನ್ನ ಭಾಗ್ಯ ನುಡ್ಲೆ, ಅವೆನ್ನ ಭಾಗ್ಯ. ದಾದೆ ದೊಡ್ಡ ರಡ್ಡು ನಾಯಿಲೆಲ್ಲ ಜಕ್ಕೆಲ್ಡಿ ಜಬಡ ದಾದಾ ಕತೆ ಬಂಡಿ ಜಬಡ ಒಂದುಲ್ಲಾರ ದೊಡ್ಡ? ಏ ದೊಡ್ಡ. ಆನ್ ಆನ್ on bell bell bell. ಅಶೋಕೆ ನಂಬೆ. ಅಂದ ಅಶೋಕೇನೆ. ದಾನವತ್ತ ಮಗ. ದಾಲೆಜ್ಜಿ ದೊಡ್ಡ, ಅವು ಯಾನ್ ಕೋಡೆ ಒಂಜಿ ರಡ್ಡು ಕೈಲಿ ಭಾರತ ಕೈಲಿ ಕೊನೋದು ಇತ್ತೇನು ತೋಟರ್ದು ಅವಂಜಿ ಇರಡ ಪಂಡದು ಪೋಯಿ ಇಂದು ಬತ್ತಿನೇ ನಂಚ. ಕೊನೆ ಬೊಕ್ಕೆ ದಾದ ಕೇಳು ಬೇ ಕೊನಂಬೆ ಈ ಎನ್ನ ಬಾಲೆತ್ತ ಕೊನ ಕೊನ ಅವ ತೊಂದರೆ ಅತ್ತಿ ಇಜ್ಜಿ. ದೊಡ್ಡ, ಹೆಂಗ್ ಕೊಂಚ ಕೇಂದ್ರ ಇತ್ತು ಇರಡ. ದಾದ ಮಗ. ಇರು ಒರ್ತಿ ಒರ್ತಿ ಪಾತಿರೋರತ್ತಿ ಎರಡು ಪಾತಿರ್ನೆ. ಯಾನ್ ಏಡ ಪಾತಿರ್ನು ಮಗ? ಹಾ. ಎನ್ನ ಬಂಗಾರ ಲೇಡ ಎನ್ನ ಇಲ್ಲದ ಇಸೆ ಗೊತ್ತುನತ್ತ ಮಗ. ದಾನ ಗೊತ್ತಿದೆ ಅಂದೆ. ಐನ ನಿಂಡ ಕುಡಪನೋಡ ಪನಿಗೆ. ಮಾತಲ ಗೊತ್ತುಂಡು ಅತ್ತಿ ದೊಡ್ಡ, ಪನ್ಲೆಕ ನಮ್ಮ ಜುಮ್ಮೆ ಎಂಚುಂಡು? ಅಲ್ಲ. ಅಲ್ಲ, ಆ, ಆ, ಅಲ್ಲ. ಆ. ಅಲ್ಲ ಬತ್ತಾರ. ಹಾ. ಇತ್ತ ಮೇಲ್ಗೆ ಬುರ್ಜಲ. ಅಂದ ಅಂದು. ಕುಂಜಿಬೆ ಮಗ. ಹಾ. ಐಕ್ಲಿ ಮತ ಪಕ್ಕ ಅರ್ಥ ಆಪುಂಡು. ಅಂದ ಹಾ. ಪನೇರ ಮಾತ್ರ ಗೊತ್ತಿಜ್ಜಿ. ಅಂದ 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 ಅಂದ. ನರಮನೆ ಲೆಕ್ಕನ ಪನಿಗೆ. ಹಾ, ಹಾ, ಹಾ. ಅಲ್ಲ, ನರಮನೆಯಲ್ಲಿ ಪೂರ ತುರಗೆ ಹಾ. ಬುದ್ಧಿ ಇತ್ತದ್ಲ ಬುದ್ಧಿ ದಾಂತಿ ಲೆಕ್ಕ ಮಲ್ಪೇರಿ. ಅಂದ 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 ಅಂದ. ಒಂಜಿ ಘಾತ ಪಾತೆರುಂಡತ್ತ ಮಗ. ಅವೇ. ಹನೆ ಪರಕು ಹೊನೇರು ಪನಿ ಲೆಕ್ಕನಿ. ಅಂದ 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 ಅಂದ. ಅಕ್ಲ ಅಕ್ಲ ಪಡೆ ಒಂದು ಬೈದಿನ ಮತ್ತ. ಒಂದು ಕಿನ್ನಿನೇ. ಅಂದ್ ಮಗ. ಹಾ, ಎಂಚ? ಮೊಲ್ಲ ಮಗಲು. ಅಂದ. ಚುಮ್ಮಿ. ಆ, ಎಂಚ ಎಂಚ? ಚುಮ್ಮಿ. ಹಾ, ಚಮ್ಮಿ ಹಬ್ಬದಾರೆ ಯಬ್ಬ ಪಕ್ಕ ಬುಲೆತಿನತೆ ದೊಡ್ಡ. ಅವಂಚನೆ ಮಗ. ಮುರನಿ ಮುರನಿ ಕಿನ್ನಿದಿಲ್ಲ ಕುಂಡು. ಒಂಜೆಪ್ಪುನತ್ತ. ಏ ತಿಂಗೊಲಾಂಡು? ಈ ಎನ್ಮ ತಿಂಗಳು ಕರಿನ್ ಮಗ. ಎನ್ಮ ತಿಂಗೊಲಾಂಡು ಐತೆ? ಒಂಜೆಪ್ಪುನು. ಹಾ. ಮೊಲ್ಲ ಪೇರ್ ಮಾತ ಮೋಲ್ ತಿಂದು ಮೊಲೆಗೆ ಆಂಕರ ಬೈತೀನಿ. ಅಂಚ ಹಾ. ಒಕ್ಕ ಅಪ್ಪೆ ಲೆಕ್ಕನೆ ಬಾರಿ ಜಮೆತ್ತಲ್ಲ ಅಪ್ಪಲ್ ಮಗ. ಅಂದೆ. ಅಂದ ಅಂದ ಅಂದ. ಹಾ, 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 ಹಾ. ಆ, ಅತ್ತು ಬೇ. ಹಾ. ಆ, ದಾದಾ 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 ನಿಕ್ಲೇಗಿ ಅಲೆ, ಯಾರು ಅಲೆ, ಏಪಲ ಅಲೆ, ಇದು ಅಲೆ. ಕೊಡ್ತಾರಾಗ ನುಪ್ಪಾಡು ಅತ್ತ. ಹಾ, ಹಾ, ಹಾ. ಐಕ್ ನನ್ನಲ್ಲ ದಾನೆ ಪಾಡ್ದು ಜಲ್ದು. ಹಾ. ಎಂಕ್ ಎಂಕ್ ತೆರಿಪೋನು. ಅತೆ. ಆ, ನೆನಪು ಮಲ್ಪುನು. ಐಕ್ ಕುಯ್ ಕುಯ್ ಮನ್ಪುನ. ಅಂದಂದು. ಹಾ, ಹಾ, ಹಾ. ಯಾನ ಮಗ ಅಂಚಿತ್ತು ಕೋರ್ದ ಕಿನ್ನು ಅಂಚಿ ಪೋದಿತ್ತಿಂದು. ಹಾ. ಅಂಚ ಐನ್ ಪತ್ತೊಂದು ಬರ್ಪೆ ಅಂದು. ನಂಕ್ ಪೊರ್ದ ಪೊರ್ತಾ ಇದ್ದಿಲ್ಲ, ಅಕಲೇ ಪೊರ್ತಾ ಪುಡವ. ಅವ ಅಂದ ಅಂದ ಅಂದ. ಸಮ ಗೊತ್ತ ಯಾನ್ ಕನಪ್ ಕನಪ್ ಕುಲ್ಲೆ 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 ಯಾ ಪತ್ತೊಂದು ಬರ್ಪೆ ದೇವ. ಆ, ವಾ, ವಾ. ಈ ದೊಡ್ಡಗ್ ನಾಯಿ ಪುಚ್ಚೆ ಕೋರಿ ಪುರ ಅಂಡಾಂಡ್ ಬಾರಿ ಮೋಕೆ ಐಟ್ಲಿ. ನಾಯಿಲ್ ಬಂಡಾರನ ಜೀವದ ಗಂಟಿ ಬುಕ್ ಈ ನಾಯಿಲಗ್ಲಂಚಿನಿ ಆರು ಬಂಡಾನ್ ಜೀವದ ಗಂಟಿ ಬುಕ್ಕ ಆರೇನುಂಡತೆ. ಈ ನರಮಾನಿಲ್ ದೂರ ದಿಂಡಲ ಈ ಮೂಕ ಪ್ರಾಣಿಲು ಮಸ್ತ್ ಮೋಕೆ ಮನ್ಪ. ಬಲ ಬಲ ಬಲ, ಇಡಲ್ಲ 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 ಇಡ ಬಲ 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 ಬಲ. ಬತ್ತೇರ್ ಬತ್ತೇರ್ ಬತ್ತೇರಲ್ಲ. ಪೋಲೆ ಪೋಲೆ, ನಿಖಲ ನಿಖಲ ಜಾಗಡ್ ಬಲಸ್ತಿತ್ತೆ ಬಿರ್ಕಂದೆ ತಿನ್ನೋಡು ನನ್ನ ಗಲಾಟೆ ಮಲ್ತೊಂಡ್ರೆ ಬಲ್ಲಿ. ಪೋಲೆ ಪೋಲೆ ಪೋಲೆ. ಆ, ಆ, ಪೋಲೆ ಪೋಲೆ. ಆ. ನನ್ನ ಏರ್ನ ಮೋನೆ ತುಪ್ಪುನು ತಿಲ್ಲೆ ಮಗ ತಿಲ್ಲೆ. ಆ ತಿಲ್ಲೆ ತಿಲ್ಲೆ ತಿಲ್ಲೆ. ಆ ಆ ಆ ಆ. ಛೇ, ದಾದೆ ದೊಡ್ಡ, ಈರು ಪನಂದೆ ಮುಟ್ಟೆ ಅತಿ ಬಾರಿ ಒಂಜಿ ಬುದ್ಧಿದ ನಾಯಿಲ್ ಮಾತ್ರ ಅತಿ ದೊಡ್ಡ. ಈರ್ನ ಉಂದು ಮಾತ ಈರ್ನ ಆ ನಾಯಿಲೇನು ಪೂರ ಈತು ಮೋಕೆ ಮನ್ ಪರತ. ಈರ್ನ ಈ ಎಡ್ಡೆ ಮನಸ್ಸು ತೂನಗೊಂಡ ತೆಂಕು ಮನಸ್ಸು ದಿಂಜಿದ್ ಬರ್ಪುಂಡು. ಎಂಕಲ ಕೆಲವರ ಆಪುಂಡು ಯಾನ್ಲ ನರಮನೆ ಅದು ಪುಟ್ಟಾರ ಬಲ್ಲಿತ್ತು ನಾನು. ಅಂಚನೆ ನಾಯಿ ಆತುಡು ಮೀಲ. ಏ ಅಂಚತ್ಯ ದೊಡ್ಡ, ಅಂಚ ಬನ್ನತ್ಯಾನ್. ಈರ್ ಈ ಪ್ರಾಣಿ ಪಕ್ಷಿಲೇನು ಮಾತ ಈತು ಮೋಕೆ ಮನ್ ಪರ್ತ. ಈರ್ನ ಈ ಎಡ್ಡೆ ಮನಸ್ಸು ಈರ್ನ ಮಗಕ್ಲ ಮರ್ಮಲೆಗ್ಲ ಆ ದೇವೇರ ಕೊರ್ಜರತ್ತಿ. ದಾದವಂತ ಮಗ, ಸಮಾಜೋಡು ಮಾತಿರ್ಲ ಒಂಜೆ ಲೊಕ್ಕ ಒಪ್ಪುಜೇರಿ. ಒಂದು ದೊಡ್ಡ. ಒಂಜೇ ಲೆಕ್ಕ ಇದ್ದಿರಂದ. ಹಾ. ಇತ್ ಮಾತ ಅತಂತ್ರು ಲಾಪುನ ಪನಿಗೆ. ಒಂದು ಜಿಲ್ಲಲ್ಲ. ಮಾತಿಕ್ಲ ಯೋಗ ಬೋರ್ಡ್ ಪನ್ಪಿರತ್ತ ಅಕ್ಲ ಅಕ್ಲ ಪಡೆಯುವ ಯೋಗ್ಯತೆ ಯೋಗ ಎಂಕುಪ್ಪುನು ಎನ್ನಕ್ಕಲು ಪಂಡದು ನೆಕ್ಕಲ್ ಮಾತ್ರ ಎತ್ತ ಮಗ್ಗ. ಬುಕ್ಕ ಯಾನ್ ಈ ಬೊಗ್ರೆ. ಏ ಎಂಚಿನ ದೊಡ್ಡ ಅಂಚತ್ತಿ ಯಾನು ಉಂದೆ ಬನ್ನ ಈ ಇತ್ತೆ ಮಗಿಲ ಮರ್ಮಲ ಏತ್ ಸಮಯ ಉಂಟು ಬರಂದೆ? ಪೇತ್ ಅಕಲಿ ಪುರ್ಸೋತ್ ಬನ್ನಾಗ ಬರ್ಪೇರು ಪೋಪೇರು ಮಗ. ಅಂದ ಅಲ್ಲ, ಗಾಡಿದ ಸೌಂಡ್ ಆಂಡಿ ಪಜ್ಜು ಬರ್ಪೇನಾ ಅಂದಿನಿ. ಪಚ್ಚು ಬರ್ಪೇ. ಅಂದಿ. ಬಲೆ ಬಲೆ ಬಲೆ, ಇಚ್ ಬಲೆ ಇಚ್ ಬಲೆ. ಇಂಚಿ ಬಲೆ ಆಂಡ್ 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 ಬಲೆ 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 ಇಂಚಿ ಬಲೆ. ಐಕ್ಲೆ ಐಕ್ಲೆ ಗೊತ್ತಾಪುಂಡು ಅದೇ. ಐಕ್ಲೆ ಗೊತ್ತಾಪುಂಡು ಇಲ್ಲದಕ್ಲು ಬೈದೇರು ಬಡ್ದೆ ತೆರಿಪಾವುನು. ಅದೇ. ಆಂಡ್ ಬಲೆ ಆಂಡ್ ಆಂಡ್ ಅಡೆ ಮುಟ್ಟ ಬಚ್ಚಿರಕ್ಲಿ. ಅಲೆ, ಅಲೆ, ಬರ್ತೀರ, ಬರ್ತೀರತ್ತ. ಬಲೆ ಬಲೆ ಆಂಡ್ ಬಲೆ. ತೂಲೆ ತೂಲೆ ನಾಯ್ದ ಕೈ ತಲ್ಕುಲು ನಾಯ್ಲೇನ್ ಪೂಜುನು ಛೀ ಕುರ್ತೆಲು ಇರಡೆ ಅನ್ ಬನ್ನಗನೆ ಪಂಡೆ ನಮ್ಮ ಇಡೆ ಬರ್ಪಿನ್ ಬೊರ್ಚಿ ನಮ್ಮ ಎಂಕ್ಲೆಲ್ಲಡೆ ಪೋಯ್ ಪಂದು ಈರು ಏನ ಇಡೆ ಹೋಯ್ತೊಂ ಬತ್ತಾರು. ಏನ್ ಮನಿಪಗಳು ಬಣ ಬತ್ತಲೆಗೆ ಗಲಾಟೆ ಬೋಡ. ಒಕ ದಾದೆ ಆನಿ ಬನ್ನಗ ಒಂಜಿ ಪೊಗ್ಗಿತ್ತುನ್ ಇತ್ತೆ ರಡ್ಡದು ನಮ್ಮನ್ ಸ್ವಾಗತ ಮಲ್ಪರೆ ಕೊರೆತೊಂಬಾರೊಂದಿಲ್ಲ. ದಾದಮ್ಮ ಒಂದು ಈ ಸಮಾಜಡ್ ನರಮಣಿ ಬದುಕರ ಭಾರಿ ಭಂಗ ಬರೊಂದುಲ್ಲೇರು ಐತೆರೆಟ್ ನಾಯಿ ಪುಚ್ಚೆ ಕೋರಿ ಒಂದು ಮಾತ ಬೋಡಮ್ಮ. ಅತ್ಯ ಪಜ್ಜು ಐಕ್ ಪೊರ್ತು ಪೊರ್ತುಗು ನುಪ್ಪು ನೀರು ಮೀನಿ ದೀಜುಂಡದ ಆಯ್ತು ಬೊಬ್ಬೆ ಮೀನಿ ತೂವೋಡಿಯ ಆತತ್ತು ದುಮ್ಮು ನಮ್ಮ ಜುಮ್ಮಿ ಮಾತ್ರ ಇತ್ತನ ಇತ್ತ ನಮ್ಮ ಚಮ್ಮಿಲ ಬೈದನು. ಚಮ್ಮಿ ಬೈದಲ್ ಪಂಡ? ಕಿನ್ನೆ ನಾಯಿ ಬೊಗ್ಗಿ. ಓ ಇತ್ತೆ ಅವಲ ಬೊಗ್ಗಿಯನ ಅಪಗಾಂಡ ಸರಿಯಾಂಡು ನಮ್ಮ ಇಲ್ಲಿ ಬೊಗ್ಗಿ ನಾಯಿಲೆನ ಕಾರ್ಖಾನೆ ಅವರೆ. ಅತಿ ಮಾಮಿ ಇರ್ ಬಾಯಿ ಬರಂದಿನ ಪ್ರಾಣಿ ನೆನಪು ಸಾಂಕ್ ಸಾಂಕದು ದಾದೆ ಪ್ರಶಸ್ತಿದ ಮಿತ್ತು ಮಿನಿ ಕಣ್ಣು ದೀತಾರೆ. ದಾದ ಮಗ ಬತ್ತದ ಇಲ್ಲದೊಲ್ಲ ಈ ಬೊಗ್ಗುದು ಜರ ಅಲ್ಪಾಡ್ದು ಎಂಕ್ ಬುದ್ಧಿ ಪಂಡ್ರ ಬೀಜ ಇದ್ದೀರ ಇಲ್ಲಿ ಬಲೆ ಬಲೆ ಪೋಯ್ ಇಲ್ಲದೊಲ್ಲ ಪೋಯ್. ಅಂದ್ಯ ಬಜ್ಜು ಬತ್ತಿಲಕ ಅಮ್ಮ ಎಂಚೊಲ್ಲರ ಕೆನ್ನ ಬುಡ್ದು ಈ ನಾಯಿ ಪುಚ್ಚೆ ಕೋರಿಂದ ಗಲಾಟೆ ಬಿದ್ದಾರ. ಈ ಮನಿಪಗಳು ಎಂಕ ಅಮ್ಮನ ಬಗ್ಗೆ ಗೊತ್ತುಂಡು ಅಮ್ಮ ಯಾನ್ ಆನೆ ಬಂತೆ ಈ ಬೊಗ್ಗಿ ನಾಯಿನ ಬುಡು ಸಾಂಗ್ ಕೊಡ್ಚಿಂದು ಒಂದು ನನ್ನ ಕಿನ್ನಿ ದಿವರ ಸುರಣ ಸಮಸ್ಯೆ ಆಪಣಮ್ಮ ಐಕೆ ಒಲಣ ಗೋನೆಟಿ ಕಟ್ಟಿದ್ದು ಬೊಲ್ಲೋಡು ಬಿಡ್ಲೇಂದು ಅಂಡ ಈರ್ದಾದಮ್ಮಂತಾರೆ ನೆಯ್ಯಿ ಕೊಜಪ್ಪು ಮೀನು ಮಾಸ ಬಣ್ಣದ ಗಟ್ಟಿ ತಿನ್ಪಾರು ಈರ್ ತಿಂದು ಜನ ಮಲ್ಲೆತ್ತು ಈರ ನಾಯ್ಲೆದಾಲ ಕಮ್ಮಿ ಅರ ಬಲ್ಯತ ಅತಮ್ಮ ಅತ್ತಮ್ಮ ಹೀರೆಗೆ ಹುಷಾರಿಜ್ಜಿ ಈರ್ನ ಆರೋಗ್ಯ ಮುಖ್ಯ ಪಂಡನ ಕೋಪ ಬರಪುಂಡು ಹೀರೆಗೆ. ಅತ್ತು ಮಾಮಿ ಅತ್ತು ಮಾಮಿ ಇರಗೆ ಯಾನ್ ಪಂತುಜೇನೆ ಈ ನಾಳೆನ್ ಪೂರ ಸಾಂಗ್ ಕೊಡ್ಚಿ ಉಯ್ ಒಂದು ಮಲ್ಲ ಬೊಗ್ಗಿ ಕಿನ್ನಿ ಒಪ್ಪನ ಗಡೆ ಒಡೆಗಾಣ ಕೊನದು ಬುಡ್ಲೆ ಎಂದು ಇತ್ತೆ ಅವು ಮಲ್ಲ ಆತುಂಡು ಕಿನ್ನಿ ದೇತ್ತುಂಡು ಅವಲ ಬೊಗ್ಗಿಯೇ. ಬಲೆ ಬಲೆ ನಿಕ್ಲಿ ಇಂಚಿ ಬಲೆ ಇಂಚಿ ಬಲೆ. ಏಯ್. ನಿಕ್ಲೆಗೆ ನಿಕ್ಲೆ ಕೋಪ ಪುಣಿ ಎನ್ನಡತ್ತ ఆయన ಬಾಯಿ ಬರಂದ್ರ ಪ್ರಾಣಿ ಹಿಡ್ದಾಯ ತೋಜವನು ಎನ್ನಡ ತೋಜಲ್ಲ ನಿಕ್ಲೆ ಕೋಪ ಎತ್ತಿಂದ. ಕೋಪತ್ತು ಕೆರ್ಕಂದಾಪುಂಡು. ಉಂದೆ ಕರ್ಮಗ್ ಇರೇನಂಗ್ಲಿ ಬೊಂಬಾಯಿಲೆ ತೊಂಬೋತುಜ ಅವಲ್ಲ ಇರು ಕೋರಿ ಪುಚ್ಚೆ ಪೆತ್ತ ಬಂದು ಇಂಚನೆ ಸಾಂಕಂಡ ಮರ್ಯಾದೆ ಪೋಪಿನಿ ಎಂಕಲ್ನ ಉಂದೇನು ಒಡೆಗಾಲ ಗೋಣಿರ್ ಕಟ್ಟದು ಬುಡ್ದು ಬಲೆ ಎಂಕ್ಲಿ నేను ಬೊಂಬಾಯಿಲೆ ತೊಂಪೋಪ. ಅವೇ ಕರ್ಮಕ್ಕೆ ಎಂಕ್ಲು ಊರಿಗೆ ಬರ್ಪುಜ ಊರುಡು ಬತ್ತನ ಒಂದೇನು ಮಾತ ತೂಡತ್ತ ಅಮ್ಮ ಈ ರಡ್ಡು ನಾಯಿಲ್ಲ ಗೋಣಿಡು ಪಾಡ್ದು ಒಲ್ಲಂಡ ಬೊಲ್ಲೋಡು ಬಿಡ್ಲಿ. ದಾದಂಬೆ ದಾದಾ ಏಕರ್ದಿಂಚ ಗೋಂಡಿ ಕಟ್ಟದು ಬಿಡ್ಲಿ ಗೋಣಿಡ್ ಕಟ್ಟದು ಬಿಡ್ಲಿ ಅಂತ ಪನ್ಪರತ್ತ ದಾದನ ಬಿಡೋಡ್ಮೆ ಗೋಣಿಡ್ ಕಟ್ಟದು ಜೋಕ್ಲೆ ಮುಂದಲೊಂಜಿ ಜೀವ ಮಗ್ಗ ಮುಂದಕ್ಲ ಬದುಕು ಬನ್ಪಿನ ಉಂಡು ಹತ್ತಿದಿ ಎಕರ್ದಿಂತ ಬೊಗ್ಗಿ ಬೊಗ್ಗಿ ಗೋಣಿಡ್ ಕಟ್ಟದು ಬಿಡ್ಲಿ ಗೋಣಿಡ್ ಕಟ್ಟದು ಬಿಡ್ಲಿ ಅಂತ ಪನ್ಪತ್ತದಿ ಈಲ ಒಂಜಿ ಪೊನ್ನದಿ ಈಗ ಮನುಷ್ಯತ್ವ ಪನ್ಪುನ ಚೂರು ಲಜ್ಜ ಹ? ಬಲೆ ನಿನ್ನ ಅಪ್ಪೆ ನಿಕ್ಕಿ ಎಂಚೆ ಈ ಭೂಮಿದ ಬೊಲ್ಪು ತೋಜದಿರ ಅಂಚನೆ ಈ ಬೊಗ್ಗಿ ನಾಯಿದ ಗಿನ್ನಿಗಿಲ ಈ ಭೂಮಿದ ಬೊಲ್ಪು ತೋಜಾದಿ ನಿಮಗ ಆನಿ ಈಲ ಒಂಜಿ ಪೊಣ್ಣು ಬಾಲೆ ಬಂಡದು ನಿನ್ನಲ್ಲ ಗೋಣಿಡ್ ಕಟ್ಟದು ಬುಡ್ತಿರ್ದಂಡ ಇನಿ ಇಂಚ ಮತ್ತ ಪಾತಿರ ಮೂಲ ಇತ್ರಾಟಿ ಎತ್ತನ ಒಂಜೆಕ್ಕರಡೆ ಗೋಣಿಡ್ ಕಟ್ಟದು ಬಿಡೋಡಿಗೆ ಗೋಣಿಡ್ ಕಟ್ಟದು ಬಿಡು. ತೂಲೆ ತೂಲೆ ಖಾಲಿ ನಾಯಿಲೆ ಪನ್ಯಕ್ ಇರ್ನ ಅಮ್ಮ ನಿನ್ನ ಸಂಬಂಧನ ಪತ್ತೊಂದು ವಾರಿತಿಡು ಉತ್ತರ ಕೊಪ್ಪೇರದು. ಅಪಗಣ ಮೂಲು ನರಮನೆ ಹಿಡ್ದು ಜಾಸ್ತಿ ನಾಯಿಗೆ ಮರ್ಯಾದೆ ಎಂಕಲ್ ತಾನೆ ನಾ ಹಿಡ್ದು ಕಡೇನ. ಅವು ನಿಕ್ಲಿ ಎಣ್ಣುನು ಮಗ ಎಣ್ಣು ನಕಲಿಗೆ ದಾದಲ ಎಣ್ಣೊಲಿ ಯಾಂದಲ ಅಂಚದಲ ಪಂಚತ್ತ. ಮಲ್ತೆ ತೋಜೇನೆ ಅಟ್ಬೊಕ್ಕ ಪನಡುಂದಿಜ್ಜಿ ಎಂಕ್ಲೆಗೆ ಅರ್ಥ ಆಪುಂಡು ಅವೇ. ಅಮ್ಮ ಎಂಕಲ್ ತಾನೆ ಮಂಗನಕಲ್ಲ ಈ ನಾಯಿನ ಪತ್ತೊಂದು ಬಲಿ ಬಣ್ಣಗ ಮಾತ ಗೊತ್ತಾಪುಂಡು ಅತ್ತು ನಾಯಿ ನಾಯಿ ಬಣ್ಣದು ನಾಯ್ದ ಪರವಾದ ಪಾತೆರ್ ಬರ್ತಾ ನಾಯಿ ತಾನೆ ಇದೆ ನುಪ್ಪು ಕೊರ್ಪುಂಡ ಅತ್ತು ಇನ್ನ ಚಾಕರಿ ಮಲ್ಪುಂಡ ಇರೋಗ ತಿಂಗಳು ತಿಂಗಳು ಖರ್ಚಿ ಕಾಸು ಕಡಪುಂಡ ಯಾನು ಅವೀರಗ ನೆನಪಿಪ್ಪಾಡು. ಬಾಲ ನಾಯಿ ಎಂಕ್ ನುಪ್ಪು ಕೊರ್ಪುಜಿ ಮಗ ಅಂಡ ಯಾನ್ ಪಾಡ್ದಿನ ನುಪ್ಪುದ ಗುರ್ತ ಎಡೇನ ದೀತಿಂಡು ನಾಯಿ ಎನ್ನ ಆರೈಕೆ ಮಲ್ಪುಣ ಅಂತ ಪನ್ಪತ್ತೈ ಈಗೇನೋ ತಂಬೆ ಬಾಲೆ ನಿಕ್ಕ ಆನಿದೊಂಜಿ ಘಟನೆ ನೆನಪುಂಡ ಅಂದ್ ಗೊತ್ತಿಜ್ಜಿ ಬಾಲೆ ಜೋರು ಜ್ವರ ಬರೋದಿತ್ತು ಮಗ. ಲಕ್ಕಿರಾವಂದಿನ ಪರಿಸ್ಥಿತಿ ನಿತ್ತೆ. ಈ ಈ ದಾದ ಮಲ್ತ ಮರ್ದಕ್ಕಂತ ಕೊರ್ದು ಅಮ್ಮ ಮರ್ದಿಗೆ ತಲ್ಲಿ ಬೆಚ್ಚ ನೀರು ಪರ್ಲಿ ಗಂಜುಲ್ಲೆ ಪಂಡದು ಎಂಕ ನನ್ನ ಜಾಸ್ತಿ ದಿನ ರಜೆ ಪಾಡ್ರಾಪುಜಿ ಹಿಂಗೆ ಬೇಲೆಗೆ ಫೋಡು ಬಂಡದು ಪಿದಾಡಿ ಅಮ್ಮಗ. ಎನ್ನ ಪರಿಸ್ಥಿತಿ ತೂದುಲ ಯಾರು ಪಂಡೆ ನಿಕ್ಕಿ ರಡ್ಡು ದಿನ ಉಂತಿಲೆ ಮಗ ಪೋರ್ಚಿದ್ದು ಇಚ್ಚಮ್ಮ ನನ್ನಲ್ಲ ಯಾಳು ರಡ್ಡು ದಿನ ಉಂತಿಯಂದಂಡ ಎನ್ನ ಬೇಲೆ ಬೋವು ಪಂಡ ಮಗ. ಈ ಆಲಂಡಲ ಉಂತಾಡು ಪಂಡೆ ಮಗ. ಆಲ ಪಂಡಲು ಆರಿಜ್ಜಿಂದಂಡ ಅರಿಗೆ ಆನಿಜ್ಜಿಂದಂಡ ಬಾರಿ ಬಂಗಾಪುಂಡು ಅರಿಗೆ ಹೋಟೆಲ್ದ ವನಸ್ಮಾತ ಆಪುಜಿ ಯಾನ ಆರೊಟ್ಟಿಗೆ ಪೋಪೆ ಬಂಡದು ನಿಕ್ಲು ರಡ್ಡು ಚಲ್ಲ ಇಲ್ಲಿ ಜತ್ತು ಪೋಯ್ ಬೊಕ್ಕ ಎನ್ನೊಟ್ಟಿಗೆ ಒರಿ ನೀ ನಾಯಿ ಮಾತ್ರ ಮಗ. ಬಲ ಈ ನಾಯಿಲೆಗೆ ನುಪ್ಪು ಮಾತ್ರ ಬಾಟು ಮಗ. ಅಂಡ ಈ ನಾಯಿ ಯಾನ್ ಏಪಲ ಪಿದೈ ಬತ್ತದಿರು ಕುಲೊಂದಿತ್ತೆ. ಈ ನಾಯಿ ಯಾನ್ ನನಲ ದಾಯ ಪಿದೈ ಬರ್ಪುಚಿ ಬಂಡದು ಕೊರೆತ್ತನ ಮಗ, ಕೊರೆತ್ತಂಡು ಬುಲ್ತಂಡು ಯಾನ್ ಬರಂಜಿನ ತೂದು ಸೀದ ಇಲ್ಲದಲ್ಲ ಬತ್ತದು. ಎನ್ನ ಲಕ್ಕಾಟ್ ಮಗ, ಯಾನ್ ಲಕ್ಕುನ ಪರಿಸ್ಥಿತಿ ನಿಂಚಾಂಡು ಸೀದಾ ಉಂದ್ವಿ ಅಶೋಕನ ಇಲ್ಲಡೆ ಪೋದು ಐತ ಭಾಷೆಡು ಬುಲಿತನ ಮಗ ಕೊರೆತ್ತಂಡು. ಅಶೋಕಿ ತಾತನ ಆತನ ಪಂಡದು ಇಲ್ಲಡೆ ಬಂದು ತೂಡಕ ಯಾನ್ ಪದ್ಯದ ಲಕ್ಕನ ಸ್ಥಿತಿ ನಿಂಚಾನ ಮಗ. ಏನನ್ನ ಆಸ್ಪತ್ರೆಗೆ ಎತ್ತೊಂದ್ಬೋದು ಸೇರ್ಸೆಯೇ ಈ ನಾಯಿಲ ಆ ಯಾನು ಬನ್ನ ಮುಟ್ಟ ಗೇಟ್ ತಲ್ಪಡೆ ಕಾತುಕೊಳ್ಳುಂಡು ಮಗ. ಐಕ್ ಬಂಜಿ ಗಿಚ್ಚಿಂದಲ್ಲ ಅಕ್ಕಲು ಪಾಡಿನ ಬಿಸ್ಕುಟ್ ತಿಂದದು ಕಾತುಕೊಳ್ತೀನಿ ಉಂದುವೆ ಎನ್ನ ನಾಯಿಲು ಮಗ, ಉಂದುವೆ ಎನ್ನ ನಾಯಿ. ಅಂದ್ಯ ಬಜ್ಜು ಅಪ್ಪ ಯಾನ್ ಎಂಚೆಂಚ ಮಂತದು ಗಿಡ್ತನಲ್ಲ ಪಾನ್ನ ನಾಯಿ ಕಡೆಕ್ ದಾದಾಂಡ್ ಬಂದು ನೀನು ಇಲ್ಲಡೆ ಬತ್ತುನ ನಿನ್ನ ಅಮ್ಮ ತರೆ ತಿರುಗಿ ಕೂಡ್ದೆ. ಲಾಸ್ಟ್ಗೆ ಯಾರೇನೆ ನಾನು ರಿಕ್ಷಾಡ್ ಬಾರ್ದು ಆಸ್ಪತ್ರೆಗೆ ಕೊನೋನಾಗ ಉಂದುವೆ ಜಿಮ್ಮಿನ ಅಯ್ಯ ಬೆರಿಯ ಬತ್ತಿನ ಅಂದ ಬೇ ನಿನ್ನರ್ಧ ಜಾಸ್ತಿ ಈಗ ಮೋಕೆ ಕೊಡ್ತೀನಿ ಕಾಳಜಿ ಮಾಡ್ತೀನಿ ಎನ್ನ ಬಾಲೆ ನಿರಕರ್ತ ಬಾಲೆ ಅಶೋಕೆಂಬೆ. ನಿನ್ನ ಕಾಸದ ಅಹಂಕಾರನು ನಿನ್ನ ಅಪ್ಪೇಡ ಈ ರೀತಿ ಮೋಕೆ ದೋಜ ಹೊಡ್ಚಿ ನಿನ್ನ ಕಾಸದ ಅಹಂಕಾರ ಹತ್ರ ನಿಕ್ಕಾಂಡು. ಅಂತೂ ಮೂಲ್ ನಾಯಿಲು ಹೀರೋ ನಮ ಝೀರೋ. ದಾದದಿ ನಾಯಿ ನಾಯಿಂದ ಬಂದು ಎಲ್ಲಿಯ ಮಂತ್ ಪಾತಿರುವೈ ದಾದಾ ನಾಯಿದ ಬಗ್ಗೆ ನಿಕ್ ದಾದ ಗೊತ್ತುಂಡುದಿ ದಾದ ಗೊತ್ತುಂಡು ಪಾತಿರುವಲ್ಲಿ ಬಲೆ ಹಿರಿಯಕಲು ಪಂಡ ನಾಯಿ ಪಂಡ ನಾರಾಯಣ ದೇವರ ಮಗ ಇನಿಕ್ಲ ಪರಸನ ಗಡತ ಮುತ್ತಪ್ಪ ಸ್ವಾಮಿನ ಸುರುತ ಪುರ್ಸದ ಕೊರ್ಪುನು ಇಂಚಿತ್ತಿನ ನಾಯಿಲೆಗೆ ಮಗ. ದೈವರಾಜಿ ಬಬ್ಬು ಸ್ವಾಮಿ ಆರ್ ಮೋಕೆಡು ಸಾಂಕೊಂದಿತ್ತನ ಮೂಜಿ ನಾಯಿಲಿತ್ತುಂಡು ಕಾಲು ಬೊಲ್ಲೆ ತೌಡೆ ಪಂಪಿನವು ಅವು ಇನಿಲ ಧಾರ್ಮಿಕ ಚರಿತ್ರೆ ಅಂಚನೆ ಉಂಡು. ಪಂಚ ಪಾಂಡವೆರ್ನ ಅಕಲ್ನ ಕಡೇತ ದಿನ ಮುಗಿನಗ ಅಕಲ್ ಸ್ವರ್ಗ ಯಾತ್ರೆ ಪೋನಗ ಸ್ವರ್ಗಕ್ಕೆ ಪೋತಿನ ಒಂಜಿ ಮೂಕ ಪ್ರಾಣಿ ಇತ್ತಂದ ನಾವು ನಾಯಿ ಮಾತ್ರ ಮಗ. ಅವೇತು ಗಣ್ಯರು ಹುತಾತ್ಮ್ಯರು ತೀರ್ ಪೋನಗ ನುಪ್ಪು ನೀರ್ ನೀರು ಬಿಡ್ದು ಕುಲ್ತಿನ ಇಂಚಿನ ಮೂಕ ಪ್ರಾಣಿಗಳು ಮಾತ್ರೆ ಬಾಲೆ. ನಾಯ್ದ ಬಗ್ಗೆ ಎಲ್ಲೇ ಮಲ್ತು ಪಾತಿರೋಡ್ ಚಾವ ಎಲ್ಲೇ ಮಲ್ತು ಪಾತಿರೋಡ್ಚಿದಿ ಅಂದ್ಯ ಬಜ್ಜು ಈ ಈತ್ ತೆರಿದಿನ ನಿಕ್ಕಿ ಎಂಕಲ್ ಪಂಪ್ನ ಅವಶ್ಯಕತೆ ಇಜ್ಜಿ ಆಂಡಲ ಪನ್ಪೆಕೇನಿ. ನಮ್ಮ ಕನ್ನಡ ಚಿತ್ರರಂಗದ ರೆಬಾ ಸ್ಟಾರ್ ಅಂಬರೀಶ್ ಸರ್ ತೀರ್ಪೋನಗ ಆರು ಮಸ್ತ್ ಮೋಕೆ ಮಂತೊಂದಿತ್ತಿನ ಕಣ್ಣುವರ್ ಪನ್ಪ ನಾಯಿ ನುಪ್ಪು ನೀರು ಬುಡ್ದು ಕುಲ್ದಿತ್ತನಿ. ಆತೆ ಅತ್ತಿ ನಮ್ಮ ಜಮ್ಮು ಕಾಶ್ಮೀರಡು ಉಗ್ರರ್ನ ಕಾರ್ಯಾಚರಣೆ ಆನಾಗ operation Meghdoot, operation Vijay, operation Rakshak ಇಂಚಿನ ಮತ ಬಾಂಬುದ ಕಾರ್ಯಾಚರಣೆಡು ಮೈಸೂರದ ಲಕ್ಕಿ ಅಂಚನೆ ರಕ್ಷಣಾ ಕ್ಷೇತ್ರಡು ಕರ್ನಾಟಕದ ಮುದೋಳ ದೇಶದ ಅವೇತೋ ರಕ್ಷಣಾ ಕ್ಷೇತ್ರಡು ನಾಯಿಲ್ನ ಪ್ರಮುಖ ಪಾತ್ರದಾದ ಬಂಡದು ನಮ್ಮ ಕಣ್ಣೆದುರು ಜೀವಂತ ಸಾಕ್ಷಿ. ಇನ್ನೇನು ಪೂರ ನಿಕ್ಕ ಪನೋಡೆ ಈತ ತೆರಿದಲೆ ಈ ನಿನ್ನ ಅಮ್ಮನ ಬಗ್ಗೆ ಇಂಚ ಪಾತ್ರ ಈ ಒಂಜಿ ವಾ ಮಗೆ ಮಾರ್ ಇಚ್ಚೆ ಅಶೋಕ ಎಂಕ ಅಮ್ಮನ ವಿತ್ತು ಮೋಕೆಂಡು ಅಣ್ಣ ಪೋದು ಪೋದು ಈ ಕಾಟು ನಾಯಿ ಸಾಂಕ್ ಬಿರ್ತಾ ಅವು ಬೆಚ್ಚ ಮರೆ. ದಾದಂಬೆ ದಾದಾ ಕಾಟು ನಾಯಿ ಅತ್ತ ಬಾಲೆ ಮುರಾನಿ ಮುರಾನಿ ಯಾನ್ ತೋಟದಂಚಿ ಪೋದು ಪುಟಗ ಬಾಲೆ ಯಾನ್ ಮಡಲ್ ಕನಗ ದೆಪ್ಪುನಗ ಒಂಜಿ ಕಾಡ ಮಂಚಿ ಬೇರಿ ಬತ್ತೊಂದು ಬತ್ತನೆ ನಾನು ಅಪಗ ಎಂಕ್ ರಕ್ಷಣೆ ಕೊಡ್ತನು ಉಂದುವೆ ನಾಯಿಲು ಬಾಲೆ. ನಿಕ್ಲೆ ಗೊತ್ತುಂಡು ಮಗ ಯಾನ್ ಒರ್ತಿಯಪ್ಪುಂಡು ಪಂಡದ ಬೋಲು ಯಾನ್ ನಂಬಿನಂಚಿನ ದೈವ ದೇವರನ ಆಶೀರ್ವಾದ ಆರ್ ರಕ್ಷಣೆ ಎಂಕ್ ಏಪಲ ಉಂಡು ಆಂಡ ಜೀವಡು ಎನ್ನೊತ್ತುಗು ಎನ್ನೊಟ್ಟುಗು ಉಪ್ಪುಡು ಬಂಡ ನೆಕ್ಕುಲು ಮಾತ್ರ ಮಗ ನೆಕ್ಲೆಗ್ ಬೂಜಿ ಹೊರ್ತು ನುಪ್ಪು ಮಾತ್ರ ಬಾಟು ಮಗ ಅವಳ ಓರೋರ ಓರಿದಿನ ತಂಜನ ಮಾತ್ರ ಅಂಡ ಈ ನಾಯಿಲು ಯಾನು ಪಾಡ್ತಿನ ನುಪ್ಪುದ ನೆಂಪು ಮೋಕೆ ಸಂಬಂಧ ಒಂದು ಮಾತ ನಿನ್ನ ಒಂಬ ತಿಂಗಳು ಬಂಜಿಡಿಸಿದ್ದು ಈ ಭೂಮಿದ ಬೊಲ್ಪು ತೋಜೈನ ನಿಕ್ಕಿ ಈ ಮೋಕೆ ಸಂಬಂಧ ಉದನ್ ಮತ ಕೊರಿಯರ್ ಆಯ್ ಜತ್ತ ಬಾಲೆ ನಡ್ದು ಕೊರಿಯರ್ ಆಯ್ ಜತ್ತ ನಡ್ದು ಯಾನ್ ಬಣ್ಣಮ್ಮ ಈ ನಾಯಿನ ಪುರ ಸಾಂಗ್ ಕೊಡ್ಚಿ ಅವಳ ಕಾಟ್ ನಾಯಿ ಎಡ್ಡೆ ನಾಯಿ ಕೊಣಕ್ಕ ಹೆಚ್ಚಿನ ಕಾಟು ನಾಯಿ ಹೆಚ್ಚಿನ ಕಾಟು ನಾಯಿ ಬಾಲೆ ಎಲ್ಲೆ ಬಾಲೆತ್ತ ಮಗ 7 ವರ್ಷ ಮಗ ನಿಕ್ಕಿ ಯಾನು ಕೆರೆ ತಂಚಿ ಕುಂಟಾಡ್ದಾರೆ ಪೋನಾಗ ಈಲ ಎನ್ನ ಸೆರಂಗಡ್ ನೇಲೊಂದು ಯಾಲ ಬರ್ಪೆಂಜನ್ನೊಟ್ಟಿಗೆ ಬತ್ತ ಮಗ ಯಾನು ಕುಂಟಾಡ್ತೊಂದಿತ್ತೆ ಕೆರೆ ತಲ್ಪ ಯಾನು ಕುಂಟಾಡ್ತೊಂದ್ಲಿಕ್ಕೆ ನೀ ಗೊಬ್ಬು ಗೊಬ್ಬುದು ಕಾರ್ ಜಾರ್ದು ಕೆರೆತ ನೀರಿಗೆ ಬೂರಿಯ ಮಗ ಅಪ್ಪಗ ನಾನು ಒರಿಪಾರೆ ನಾನು ರಕ್ಷಣೆ ಮಲ್ಪೇರೆ ಅವ್ರು ಏರ್ ಲಚ್ಚಾಂಡು ಅಪ್ಪಗ ನೀನು ಒರ್ತು ಕೊರ್ನಿ ಒಂಜಿ ಕಾಟ್ ನಾಯಿ ಬಾಲ ಕಾಟ್ ನಾಯಿ ಆ ಕಾಟ್ ನಾಯಿ ಬೇತವುಲತ್ತು ಒಂದುವೇ ಜಿಮ್ಮಿನ ಅಜ್ಜಿ ಚೂಲಿ ನಾಯಿ ಒರಿಪದು ಕೊರ್ನಿ ನಾನು ಪಾತಿರ ಪಾತಿರಗು ಕಾಟ್ ನಾಯಿ ಬಗ್ಗಿ ನಾಯಿ ಬಂದು ಪರತ್ತ ನಿಕ್ಕಲಿ ಬಲೆ ಯಾವ ಮಗ ಯಾವ ಒಂಜಿ ಬಾಯಿ ಬರಂದಿನ ಪ್ರಾಣಿಲೆಗೆ ಮೋಕೆ ತೋಜೈನಿಕ್ಕೆ ನಿಖಲ ಇರುವೇರ್ನಲ್ಲ ಬಾಯಿಡ್ದು ಬತ್ತಿನ ಈ ರಗಲೆ ಬಗಲೆ ಒಂದು ಮಾತು ಕೇಂದಿ ಕೇಂದಿ ಸಾಕಾಣ ಮಗ ಸಾಕಾಣಂಕಿ ಯಾರೋ ನಿನ್ನ ನರಮನೆಗೆ ಜನ್ಮ ಕೊರ್ಪಿನ ಹಿಡ್ದು ಒಂಜಿ ನಾಯಿನಿ ಪೆದ್ದುದಂಡೆ ಎನ್ನ ಬದುಕು ಸಾರ್ಥಕ ಆತು, ನಿನ್ನ ಜೀವನ ಸಾರ್ಥಕ ಆತು. ಏ ಪಜ್ಜು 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 ಚೂರು ಇಡಬಲ್ಲ ಯಾನು ಇನ್ನೇನಿಡೆ ಅರ್ಜೆಂಟ್ ದಯಬಲ ಬನ್ನ ಪಂಡ ಮುರ ನಿನ್ನ ಅಮ್ಮ ನೇನ ಆಸ್ಪತ್ರೆಯಲ್ಲಿ ತೋದಿತ್ತೆ ಅಲ್ಲಿ ಡಾಕ್ಟ್ರ್ ಒಂಜಿ ವಿಷಯ ಪಂಡೇರಿ ನಿನ್ನ ಅಮ್ಮಗ ಹಾರ್ಟ್ ಹೋಲುಂಡಿಗೆ ಅರ್ ಜಾಸ್ತಿ ದಿನ ಬದುಕು ಜರಿಗೆ ಅರ್ ಇತ್ತಿನ ದಿನ ನಾಯಿಲೊಟ್ಟಿಗೆ ಗೊಬ್ಬೊಂದು ಕುಸಿ ಟಿಪ್ಪಾಡಿ ಆರ್ನ ದಯದಿದಿ ಆರ್ ಕುಸಿ ಕೊಂಜಿ ನಿಖಲ ಅಡ್ಡಿ ಮನ್ಪೊಚ್ಚಿ ಇಜ್ಜ ಅಶೋಕ ಅರೆ ಏತ್ ನಾಯಿ ಸಾಕು ಬೇರೆ ಸಾಂಕಡೆ ಯಾನು ಅಮ್ಮ ಅಮ್ಮ ದಾದಾನಮ್ಮ ಅಮ್ಮ ಮಾಮಿ ಮಾಮಿ ಅಮ್ಮ ಇಂದಮ್ಮ ಇಂದ ತೊಲ್ಲೆ ಅಮ್ಮ ಒಂದು ಒಂದು ವಿಪರ್ಯಾಸ ಪಂಡ ಸ್ವಂತ ಮಗೆ ಅದು ನಿಕ್ಕು ಸನ ಆರ್ನ ಅನಿವಾರ್ಯತೆ ದಾದ ಅವಶ್ಯಕತೆ ದಾದ ಬಂದು ಗೊತ್ತಾಯ್ತು ಆ ಮೂಕ ಪ್ರಾಣಿ ನಾಯಿಗೆ ಸನ ಅರ್ಥನೆ ಉಂದಿಯ ಪ್ರೀತಿ ಕಾಳಜಿ ಬಂಡ. ಬುದ್ಧಿವಂತರು ತೆರೆದಿಲಕಲು ಕಲ್ತಿನಕುಲು ಪಂದೆ ಪ್ರಚಾರದ ತೊನ್ನ ಮನುಷ್ಯತ್ವನೇ ದಾಂತಿನ ಕೆಲವೇ ಕೆಲವು ಮಾನವರಿಡತೆ ಬಾಯಿ ಬರಂದಿನ ಪ್ರಾಮಾಣಿಕ ನಿಷ್ಕಲ್ಮಶ ಮನಸ್ಸದ ಅವೇತೋ ಪ್ರಾಣಿಲು ಈ ಸಮಾಜದ ಪೆರ್ಮೆ. ಪರ್ಕಟ್ ಬಾಯಿದ ನರಮಾನಿ ಬಾಯಿ ಬರಂದಿನ ಪ್ರಾಣಿಲೆಡ ಕಲ್ಪೆರೆ ಮಸ್ತು. ಬಂಧುಲೆ ವಿಭಿನ್ನವಾಯಿನಂಚಿನ ಪ್ರಯೋಗ ಇನಿ ಈ ವೇದಿಕೆದ ಮಿತ್ತ ನಡತದನು. ನಾಟಕದ ಉಲೈಡ್ ನಾಯಿಗೆ ಸಂಬಂಧಪಡ್ತಿಲಕನೆ ಬೇತೆ ಬೇತೆ ಪೌರಾಣಿಕವಾಯಿನಂಚಿನ ಧಾರ್ಮಿಕವಾಯಿನಂಚಿನ ಪಾತ್ರವನ್ನು ಪಂತೇರು. ಐತೊಟ್ಟಿಗೆ ಎಂಕ ನೆನಪಾಪಿನದಾದ ಪಂಡ ನಾಯಿ ಮನುಷ್ಯಗ್ ಮಸ್ತ್ ನಂಬಿಕೆಗೆ ಅರ್ಹವಾಯಿನಂಚಿನ ಪ್ರಾಣಿ ಪಂದು ಅನೀಡ್ದು ಇನಿ ಮುಟ್ಟಲ ನಮ್ಮೊಂದು ಬೈದಿರು. ಅಂಚನೆ ಅವೇ ನಂಬಿಕೆದ ಮಿತ್ತು ವಿಶೇಷವಾಯಿನಂಚಿನಂಜಿ ವಿಷಯದಾದ ಪಂಡ ಚಂದ್ರನಡೆಗ್ ಸುರುಕು ಪೋಯಿನಂಚಿನ ಒಂಜಿ ಮೂಕ ಪ್ರಾಣಿ ಒವು ಪಂಡ ಅವು ನಾಯಿ ಲೈಕಾ ಪನ್ಪಿನಂಚಿನ ನಾಯಿನ ಸುರುಕು ಅಂತರಿಕ್ಷೋಡುದು ಚಂದ್ರನಾಡೆ ಕಡ್ಪುರ್ದಿತೇರು. ಆಡೆ ಮುಟ ನಾಯಿ ಮನುಷ್ಯಗ್ ನಂಬಿಕೆಗೆ ಅರ್ಹ. ಅಂಚಿನ ನಾಯಿ ಖಾಲಿ ನಮ್ಮನ್ನು ಕಾಪುನು ಮಾತ್ರ ತಂದೆ ನಮಕ್ ಬೋಡ್ತಿನಂಚಿನ ಆ ಒಂಜಿ ಮಮಕಾರದ ಒಂಜಿ ಸಹಕಾರನ ಕೊರ್ಪುಣು ಪನ್ಪಿನೇನು ಇನಿತ ಈ ಒಂಜಿ ನಾಟಕಡು ತುಷ್ಪಾದ ಕೊರ್ನಂಚಿನ ಸಂಗಮ ಕಲಾವಿದರು ಉಬಾರ್ ನಿಕ್ಲೆಗ್ ಮೋಕ್ಯದ ಸೊಲ್ಮೆಲೆ ಸಂದಾಯಂದುಲ ತಂಡದ ಈ ಒಂಜಿ ಪ್ರಯತ್ನದ ಅಭಿಪ್ರಾಯನ ಕೊರೊಂದಿಲ್ಲೇರಿ ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಅಣ್ಣ. ನಮಸ್ತೆ ತಂಡದ ಮಾತೆರೆಗಳ ಒಂಜಿ ವಿಭಿನ್ನ ಕಥಾವಸ್ತುನ ಆಯ್ಕೆ ಮಲ್ದಾರ. ಪ್ರಾಣಿ ದಯಾ ಪ್ರೇಮದ ಬಗ್ಗೆ ನಿಯತ್ತಿಗೆ ಬೊಕ್ಕೊಂಜಿ ಪುದರ್ ನಾಯಿ ಇಂದು ಪನ್ಪನಮ್ಮ ನಿಯತ್ತು ಪಂಡ ನಾಯಿ ಒಂದು ಎಡ್ಡೆ ಥೀಮ್ನ ಆಯ್ಕೆ ಮಲ್ದಾರ. ಕೆಲವು ಡೈಲಾಗ್ಸ್ ಮಾತ್ರ ರಿಪೀಟ್ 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 ಆವೊಂದಿತ್ತು. ಅವು ಪಂಡಿನ ವಿಷಯ ಒಂಚೂರು ರಿಪೀಟ್ ಆವೊಂದಿತ್ತು. ನಾವು ಒಂಜಿ ಕೊರತೆ ಪಂಡ ಓಕೆ ಒಂಜಿ ಡಿಫ್ರೆಂಟ್ ನೆಕ್ ಕೈ ಪಾಡ್ದಾರ ಪಂಡ ಮಾತೆನೆಲ್ಲ ಒಂಜೇ ಲೆಕ್ಕ ಉಪ್ಪು ನೆಡ್ದು ಒಂಜಿ ಬೇತೆ ಮರ್ಗಿಲ್ ಕೊರ್ಪುನ ಪ್ರಯತ್ನ ಮಲ್ದಾರ್. ಚಂದ್ರಸ್ಮಾಣಿ ಅಭಿನಯ ಎಡ್ಡೆ ಮಲ್ತಾರ. ಅಜ್ಜಿನ ಪಾತ್ರಡು ಗ್ರಾಮೀಣ ಒಂಜಿ ಅಜ್ಜಿನ ಪಾತ್ರಡು ಜೋಕುಲು ವಿನು ಮನ್ವಿತ ಮನ್ವಿತಲ ರ್ಯಾಶ್ ರೋಲ್ ಎಡ್ಡೆ ಮಲ್ತಾರ. ಮಾತೆರೆಗ್ಲ ಗುಡ್ ಲಕ್. ರಿಪೀಟ್ ಆವಂದಿ ಲೆಕ್ಕ ಇತ್ತನ ನಲ್ಲ ಅಂತೆ ಪೊರ್ಲು ಇತ್ತನ ಅವೇ ಪಂಡಿನ ಅಂದುವೇ ರಿಪೀಟ್ ಆವಂದಿತ್ತನ ಒಂಚೂರು ಅವು ಅತ್ತಂದಣ ನಲ್ಲ ಅಂತೆ ಲೈಕ್ ಬೈದು. ಓಕೆ ಎಸ್ ಅಣ್ಣ ಮುಖ್ಯದ ಸೊಲ್ಮೇಲೆ ಇರ್ನ ಅಭಿಪ್ರಾಯಕ್ಕೆ ಸಂದಾಯ ಮಲ್ತಂದು ಇತ್ತೆ ಶ್ರೀ ದೇವದಾಸ್ ಕಾಪಿಕಾಡ್ ಸರ್ ದಾಯ ಮಲ್ತದ ರಾಡ ಅಭಿಪ್ರಾಯ. ರೈಕುಲೆ ನಮಸ್ತೆ. ಫಾಸ್ಟ್ ಬೈದಾರೆ ಕಾರ್ಡ್ ದೂರ ಬರೋದು ಪಿದಾಯಿ ಉಂತಾಯಿನ ಪೆಟ್ಟು ಅಂಚಾಯ್ತು. ರೈಕುಲೆಲ್ಲ ನಾಯುಂಡ ಹಾಂ ಗೊತ್ತಾಪುಂಡು. ಒಂಜಿ ಪಾತ್ರ ಉಂಡು ನಾಯಿಗಿತ್ತಿನ ಬುದ್ಧಿ ನಿಕ್ಕಿಜ್ಜಿ ಮಾರಾಯ ಅಂದ ವ್ಯಾಪಾರ ನಿರ್ನಾಗ ಇಲ್ಲಲ್ಲ ಒಂಜಿ ಬರ್ಪುಂಡು ಮಾತೆರ್ನ ಬಾಯಿಟ್ಲ ಒಂಜಿ ನಿಯತ್ತದ ಒಂಜಿ ಮೂಕ ಪ್ರಾಣಿ ಬಂಡವು ನಾಯಿ. ಯಾನ್ಲ ನಾಯಿದ ಭಾರಿ ಮೋಕೆ ಮಲ್ಪುಂಡು. ಎಂಕ್ಲ ಇಡೀ ಇಲ್ಲೇ ನಾಯಿನ ಇಲ್ಲದ ಉಲಾಯಿ ಉಪ್ಪುಂಡು ದುಂಬುರ್ದಿಂಚಲ ದಿಂಚಲ ಮೂಜಿ ನಾಯಿಲಿತ್ತ ಭಾರಿ ಜಾನು ಪನ್ಪಿನ ಒಂಜಿ ನಾಯಿ ಎಂಕ್ಲು ಭಾರಿ ಲ್ಯಾಬ್ ಅವು ಭಾರಿ ಮೋಕೆಡ್ ಸಾಂಕದಿತ್ತೆ. ಒಂಜಿ ದಿನ ಆತ ಮೋಕೆಡ್ ಸಾಂಕದು ಒಂಜಿ ದಿನ ಅಲ್ಲಿ ಮಾರ್ಗದ ಬರಿತೇನೆ ದಾದನ ತಿಂದಲ್ ಬಂದು ಮುಸುಂಟುಗೆ ಒಂಜಿ ಬೆಟ್ಟು ಪಾಡ್ನೆ ಇಂಚ ಟಕ್ಕ ಒಂಜಿ ಆಕದಿನ ಹಾಕಿದ್ದೀನಿ ಆನಿ ಇಲ್ಲು ಬಿಡ್ದು ಪೋತಿನ ನಾಯಿ ಎಂಕ್ಲು ಇಡೀ ಲೋಕ ನಾಡಿಯಾನ್ ಯಾನ್ ಹಾಕಿನ ಉಪ್ಪೋತಿನ ಸೀದಾ ಐಡು ಬಕ್ಕ ಫೇಸ್ಬುಕ್ ಡೇರ ಪಾಡಿಯರ್ ಇರ್ನ ನಾಯಿ ಇಂಚಿನವಲು ಉಂಡು ಪೋದು ಲೆತೊಂಬತ್ತ ಎನ್ನು ಮಾತ ಇಲ್ಲದ ಪೂರ ಪೋ ಬಲ್ತು ನಾವು ಬಟ್ ಎನ್ನಗಾಯ್ತಾಡೆ ಬೈಜಿ ಲೈಕ್ ಏತ್ ಬೇಜಾರಾದ ಮನಸ್ಸಿಗೆ ಬೇಜಾರಾದ ಬೋತೀನಿ ನಾನು ಹಾಕಂದಿನ ಹಾಕದೆ ಅಂಚಿನ ಮಸ್ತ್ ಇನ್ಸಿಡೆಂಟ್ ಲೋಕೊಡು ನಾಯಿದ ವಿಷಯಡು ಕಥೆನೇ ಉಂಡು. ಮುಡುಬಿದ್ರೆಡು ಒಂಜಿ ನಾಯಿದನೇ ಒಂಜಿ ಎಲ್ಲಿಯ ಮಂಟಪದ ಲೆಕ್ಕ ತುಯಾರ್ತಿಕೊಂಡು ಅಂಚಿನ ಒಂಜಿ ವಿಭಿನ್ನವಾಯಿನ ಕತೆ ಯಾನು ಎನ್ನುದಿಜಿ ಇಂಚಿನಲ್ಲಿ ಒಂಜಿ ಕತೆ ಬರೊಂದು ಐನು ಎಡ್ಡೆ ಚಿಂತನೆ ನಿಕಲ ನಾಯಿದ ಬಗ್ಗೆ ಒಂಜಿ ಎಡ್ಡೆ ಚಿಂತನೆ ಮಲ್ದಾರ. ನಾಯಿಗಿತ್ತಿನ ಬುದ್ಧಿ ನರಮಾನ್ಯಗಿಚ್ಚಿಂದು ಪಂಡ ನಾಯಿ ಮೋಕೆ ಮಲ್ತನ ಯಾಪಲ ಒಂಜಿ ಸಾಂಕಿನಾಯಗ ಪ್ರಾಣ ಬಿಡ್ತಿನ ನಾಯಿಲ್ಲೊಲ್ಲ ಒಂಜಿ ರಾಜೆ ಒಂಜಿ ನಾಯಿನ್ ಆತು ಮೋಕೆ ಮಲ್ತದ ಆರು ಒಂಜಿ ದಿನ ರಾಜೆ ಬೆಚ್ಚೋಡು ಬನ್ನಾಗ ನಾಯಿ ಮೇಲ್ಗಲಾಗಿನ್ ಆಯ್ ಕೋಪಡು ನಾಯಿದ ರಡ್ಡು ಕಾರನ್ಲ ಕಟ್ ಮಲ್ಪಾಯಿ ಮಂತ್ರಿಲ್ ಬಂಡಿರ್ದಾಯ್ ಇರ್ನ ಮಿತ್ತು ಮೋಕೆಡು ಬತ್ತಿನತ್ತ ಬಂದು ನಾಯಿನ ದೂರ ದಕ್ಕದಿತ್ತೇರು ತುಲೆ ನಾಯಿದ ಮೋಕೆ ಮಂತ್ರಿಲ್ ಬಂಡೇರಿಗೆ ಇರು ಕಾರ್ ಕಡ್ತ ದಕ್ಕ್ಯಾರು ಆ ನಾಯಿನ ಲೆಪ್ಪಲೆಗೆ ಅರಸೆ ನಾಯಿನ ಲೆಪ್ಪನಾಗ ಕಾರೆಜ್ಜಿ ಆಂಡಲ ಪೊರೆಲೊಂದು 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 ಬತ್ತದ ರಾಜ ನಡೆ ಬತ್ತನ ನಾಯಿ ನಿಯತ್ತಿಗೆ ಕೂಡ ಒಂಜಿ ಪುದರೆ ನಾಯಿ ಅಂಚಿನ ಒಂಜಿ ವಿಭಿನ್ನ ಕಥೆನು ಆಯ್ಕೆ ಮಲ್ತದು ಮಾತೆರ್ಲ ಎಡ್ಡೆ ಅಭಿನಯ ಮಲ್ತಾರೆ. ವಿಜಯರ್ ಪಲ್ಲೆಕನೆ ಚಂದ್ರಾಸ್ ರಾಯ್ಕುಲು ಕೆಲವು ಕತೆ ರಿಪೀಟ್ ಆವೊಂದು ಬತ್ತನ ಎಡ್ಡೆ ಎಡ್ಡೆ ವಿಷಯ ಎಡ್ಡೆ ಇತ್ತು ನೈಟ್ ಬಟ್ ಅವು ರಿಪೀಟ್ ಆಂಡ ರಿಪೀಟ್ ಆವೊಂದು ಲೆಕ್ಕ ವರಾನೆ ಬತ್ತನ ಅವು ಭಾರಿ ಟಚ್ ಆಪುಂಡು ಬಟ್ ಎಡ್ಡೆ ಟಚ್ ಮೂಮೆಂಟ್ಸ್ ಪೂರ ಇತ್ತನು. ನೆಕ್ಸ್ಟ್ ಕುಡಲ ಕುಡಲ ರೈಕುಳ್ಳ ಎರಡು ತಾಕತ್ತುಂಡು ಅಂಚಿನ ಖಂಡಿತವಾದ್ಲ ಕುಡಲ ಎಡ್ಡೆ ಮಲ್ಪ್ಲೆ ಆಲ್ the best. ಒಂಜಿ ರಿಕ್ವೆಸ್ಟ್ ಉಂಡಿಗೆ ಜೋಕುಲ್ ನಡಪದ ಕುರಲಿ ಅಂತ ಖಂಡಿತ ಎಕ್ಕಡ ದಿಂಚ ಕುಟ್ಟೊಂದು ಲಿಂಕ್ ಜಡ್ಜಸ್ ನಕ್ಲೆಡ್ ಇಂಕ್ ಒಂಜಿ ರಿಕ್ವೆಸ್ಟ್ ಉಂಡು. ನಿಕ್ಲೇನ್ ರಡ್ಜನತ್ತಲ ಆಶೀರ್ವಾದ ದೆತ್ತೊಂದು ನಿಕ್ಲೇನ್ ಗಟ್ಟಿ ಹಗ್ ಮಂತದು ಗಟ್ಟಿ ಪಂಡ ಗಟ್ಟಿ ಹಗ್ ಮಂತದು ನಿಕ್ಲ ಎಂಕ್ಲೆಗ್ ಉಸಿರು ದೆಪ್ಪೆರೆ ಆವೊಡು ನಿಕ್ಲೊಟ್ಟಿಗೆ ಒಂಜಿ ಫೋಟೋ ದೆಪ್ಪೊಡು ಉಂದು. ಖಂಡಿತ ಖಂಡಿತ ಬಲೆ ಅಡೆ ಬರ್ಪೆರಿಗೆ ಬಲೆ ಮೆಲ್ಲ ಬತ್ತೋಡು ಮಾತ್ರ. ಮಾತೆರ್ಲ ಎಡ್ಡೆ ಮಲ್ದಾರ್ ಬಾರಿ ವೆನು ಮುರಣಿಡ್ದು ಮಸ್ತ್ ಇಂಪ್ರೂವ್ಮೆಂಟ್ ನೈಜತೆದಂಚಿ ಬೈದಾರ್ ಕುಡಲ ನೈಜದ ದಡೆ ಬಲೆ ನ್ಯಾಚುರಲ್ ಏತ್ ಆಪುಂಡು ಆತ ಬೊಂಬೈದ ಪೊಣ್ಣುಲ ಅಂತೆ ಜೋರ್ದ ಪೊಣ್ಣು ಒಂತೆ ಹಿಂದಿ ಬೈದ ಎಡ್ಡೆ ಇತ್ತು ನಡು ನಟ್ಟು. ಅಚ್ಚಾ okay all the best all the best ಮಾತಾಡಿ. ಎಸ್ ಮೋಕೆದ ಸೊಲ್ಮೆಲೇನು ರಡ್ಡು ಜನ ತೀರ್ಪುಗಾರರ ನೆಕ್ಲೆಗೆ ಸಂದಾಯ ಮಲ್ತಂದು ಅಂಚನೆ ಸಂಗಮ ಕಲಾವಿದರು ಉಬಾರ್ ನಿಕ್ಲೆಗೆ ಮಾತ್ರ ಇಗ್ಲ ಆಲ್ the best ಪನೊಂದು ಸೊಲ್ಮೆಲೆನ್ ಪನೊಂದುಲ್ಲೆ. ಬಂದುಲೆ ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನ್ನು ಕೊಡ್ತೇರು Sinchana lighting and lighting controls, Meenakshi morning mist service apartment, Amrit noni, Aruna masala ಮಾತ ಪ್ರಾಯೋಜಕರ ನಕ್ಲೆಗ್ ಮೋಕೆದ ಸೊಲ್ಮೆಲೆನ್ ಸಂದಾಯ ಮಲ್ತಂದುಲ್ಲ. ಅಂಚನೆ ಇನಿತ ಕಲಾವಿದರನ ಚಾತುರ್ಪುನು ತೀರ್ಪುನು ಕೊರ್ದು ಅಕ್ಲೆಗ್ ಪ್ರೋತ್ಸಾಹ ಕೊರ್ನಂಚಿನ ರಡ್ಡ್ ಜನ ತೀರ್ಪುಗಾರರ ನಕ್ಲೆಗ್ಲ ಮೋಕೆದ ಸೊಲ್ಮೆಲೆನ್ ಸಂದಾಯ ಮಲ್ತಂದುಲ್ಲ. ಈ ಒಂಜಿ ಕಲಾವೇದಿಕೆದ ಪಂತನು ಸ್ವೀಕಾರ ಮಲ್ತದು ಚಾತುರ್ಪುನು ತೊಷ್ಪಾಯಿನಂಚಿನ ಇನಿತ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಮೋಕೆದ ಸೊಲ್ಮೆಲು ಮಾತ ಮಾತ ಸೊಲ್ಮೆಲೆ ಹಿಡ್ದು ಮಲ್ಲ ಸೊಲ್ಮೆಲು ಕಾರ್ಯಕ್ರಮ ತೋಂದು ಪುನಂಚಿನ ನಮ್ಮ ಟಿವಿದ ವೀಕ್ಷಕರಿಗೆ ಪಂಡ ನಿಕ್ಲೆಗ್ ಸಂದಾಯ ಮಲ್ತಂದು ಇನಿತ ಸಂಚಿಕೆನ ಇಡೆಗೆ ಮುಗಿತೊಂದು ಬರ್ಪಿನಂಚಿನ ಸಂಚಿಕೆಗೆ ನಮ್ಮ ಮಾತೆರ್ಲ ಕಾತೊಂದು ಪುಗ.